ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲೋರ್ ಮಾತಾರಲ್ಲ ಏನು ಓಲುಲ್ಲೆ ನಿಗ್ಲೆ ಗೊತ್ತಾವು ಇತ್ತೆ ಸ್ಟಾರ್ಟ್ ಮಾಡ್ತೀನಿ ಓಲು ಕಾಂಡಿದ್ದು ಸ್ಟಾರ್ಟೇ ಬಂದಿತ್ತು ಮತ್ತೆ ಕ್ಲಾಸ್ಗೆ ಹೋದ್ ಬತ್ತೆ ಅವತ್ತಿಲ್ಲ ಇದ್ದೀರು ಗಮ್ಮತ್ತುಂಡಿಗೆ ಕಣ್ಣು ಕೂರೊಂದೊಂದಿಗೆ ಹೆಂಗೊಲ್ಲ ಬಾಯಂಗ ಹೊತ್ತುಂಡು ಅಂಚ ಬತ್ತೆ ದಾದಿ ಗಮ್ಮತ್ ಕ್ಲಾಸ್ ಓಕೆ ಮಲೇಜಿ ಆಪುಂಡು ಅಲ್ತಿರ್ದಡೆ ಚೂರು ಬಂಗ ಆಪುಂಡು ದುಂಬುಡು ನಡತಂದು ಪೋನಾಗ ಸಾ ಕಾಪು ಕೂಡ ಸಬ್ಸ್ಕ್ರೈಬರ್ ತಿಕ್ಕಿರ್ತೀರಿಗೆ ಅನ್ನ ವಿಡಿಯೋ ತುಪ್ಪರಿಗೆ ಯಾನು ಪೋಂದಿತ್ತೆ ನಡ್ತಂದು ಏನಾನು ಲೆಕ್ಕದು ಉಂಟದು ಹಾಯ್ ನಿಕ್ಲ ವಿಡಿಯೋ ತುಪ್ಪೆ ಅಶ್ವಿತಕ್ಕನ ಕೇಂಡೆ ಪಲ್ಲೆ ಅರ್ನ ಪುದರಂಜ್ ಕೇಂಡೆ ಅಶ್ವಿನಿಗೆ ಅರಿಗೆ ಹಾಯ್ ಪಲ್ಲೆ ಹಾಯ್ ಅಶ್ವಿನಿ ಸಿಟಿ ಸೆಂಟರ್ ಎಂಕಲ್ ಅಶ್ವಿನಿ ಲೊಲ್ಲೊಲ್ಲು ಸಿಟಿ ಸೆಂಟರ್ ಅಲೆಗೂ ಯಾರು ವಿಡಿಯೋ ತುಪ್ಪಲ್ಲೇ ಇಜ್ಜ ಪುರ್ಸೋ ತುಪ್ಪ ಅಂದು ತುಪ್ಪಲು ಇತ್ತೆ ಕೂಡ ಅಲ್ಲ ಅಲ್ಲ ಕ್ಲಾಸ್ ತುಪ್ಪೊಂದುಲ್ಲೋಲು ಮುಂದಕ್ಕೆ ಲಿಪ್ಸ್ಟಿಕ್ ಪಾಡೊಂದುಲ್ಲೇರು ಮದಿಮಲಕ್ಕ ಸೊ ಬಕ ದಾದಿ ಕಜಿಪಿನಿ ನಮ್ಮ ಏನಕ್ಕೆ ಹೋಗ್ಬೋದು ಅದೇ ದೆಪ್ಪುನು ದೇ ಒಂದಿರೇಕ್ ದಾಳ ಬೇಲೆ ಜಾನ್ ದಾಳ ಬುಡ್ಚಿ ಬಂತಿನ ನೆರಚಿ ನಾನು ಮುರಣಿ ಆತನ ಬಾಸನ ದಾಲ ಬುಡ್ಚಿ ಅವು ಎಲ್ಯ ಡೈಮಂಡ್ ಅವೇ ಡೈಮಂಡ್ ಎನ್ನಲ್ಲೇ ಕುಡಿರೆ ದಾಳ ಬೊಚ್ಚಿ ಬಂತೆ ಕನಪನ ದಾಳ ಕನೊಚ್ಚಿ ಬೇಲೆ ಪೋಪುನಂಡ ಮಲ್ಲೆಜ್ಜಿ ಚೂರಂಡ ಸೇವಿಂಗ್ ಇತ್ತನೆ ಇತ್ತೆ ಎಲ್ಲಡು ಫುಲ್ ದಾಳ ಸೇವಿಂಗ್ ಇಜ್ಜ ಮಲ್ಲೆಜ್ಜಿ ದಾಳ ಬೊಚ್ಚಿ ಬಂದಿತ್ತ ಇತ್ತೆ ಇಟ್ಲದ ಅದನ್ನ ಪತ್ತ ಇದ್ದೀರ ವಾವ್ ಈಗ ಇಷ್ಟ ಮಸ್ತ್ ಸಿಂಪಲ್ ಶೋಕುಂಡ್ ಮಸ್ತ್ ಮಸ್ತ್ ಎಲ್ಲಿ ಆ ಗಿಫ್ಟ್ ಈ ಸರಿ ಮಲ್ಲೆಜ್ಜಿ ಮಲ್ಲ ಗಿಫ್ಟ್ ಸೈಜ್ ಆಪುಂಡ ಅಂದಾಜಿ ಬತ್ತತ್ತೆ ಸೈಜ್ ಆಪುಂಡು ಇಂತ ಲೂಸ್ ಉಂಟ ಎಕ್ಸ್ಚೇಂಜ್ ಮನ್ಪೇರ ಅಂದ್ ಗೊತ್ತುಜ್ಜಿ ಮನ್ಪೇರ ಬರ್ಚಿದಾಗಿ ರಾತ್ರಿ ಇಷ್ಟ ಮಂತ್ 19 ಸೈಜ್ ಐಜಿಂಡೈನ್ ಪಾಡ್ನೆಂಚ ಚೂರು ಮಲ್ಲಾಪ್ನದ ಯಾನ್ ಎನ್ನ ಪೇರೆಲೆಗ ಮಲ್ಲಾಪ್ಲೆ ಕಪತಾತ್ತೀನಿ ಆಪುಂಡು ಹುಜಾರ್ ಒಂಜಿನಂಡಲ ಸುಂದರ್ಲಿ ಒಂದು ನೂಲು ನೆಕ್ಕಲ ನೂಲೆ ಒಂಜಿ ರಾಸಿ ನೂಲೆ ಸುಂದುದು ಬೊಕ್ಕ ಸೈಜ್ ಎನ್ನ ಸೈಜ್ ಎಲ್ಲೆಪ್ಪುನು ನೆಟ್ ಸೈಜ್ ಬುಂಡ ಒಂದು ಮಸ್ತ್ ಸಿಂಪಲ್ ಎಲ್ಯ ಒಂದು ವರ್ಫ್ ನಿಕ್ಲಿಗೆ ಗೊತ್ತಾಂಡ ದಾದ ಸ್ಪೆಷಲ್ ಅಂದು ಸೋಕುಂಡು ಒಂದಿನೇ ಒಂದಕ್ಕೀನ ಪನ್ಪೇರು ಪುದಾರ್ ಅಕ್ಷತಾನ್ಲೆ ಕೊಡು ಸ್ವೀಟ್ ದಾಲ್ ಬನ್ಕರ ಅರವಂತಿರು ಹೊರಚ ಸರ್ಪ್ರೈಸ್ ಇಪ್ಪಾಡೋದು ಅಕ್ಷತನ ಬರ್ತ್ಡೇ ಗಾಯ್ಸ್ ಗೊತ್ತಾದಪ್ಪು ಆಲ್ಮೋಸ್ಟ್ ಕೋಡೆ ಬರ್ಡೇ ಕೋಡೆ ರಜೆ ಇಟ್ಟೇರು ಅಂಚ ಇನ್ನಿ ಬರ್ತೀನಿ ಇನ್ನು ಯಾರನ್ನಲ್ಲೇ ಕೊಡು ಪಾರ್ಟಿ ಉಂಡು ಅಂಚ ವೈದ್ಯನಿ ಸಿಂಪಲ್ ಪಾರ್ಟಿ ಓನ್ಲಿ 2 ಮೆಂಬರ್ಸ್ ಗಮ್ಮತ್ತು ದಾಲಜ್ಜಿ ತುಲೆ ಒಂಜಿ ಕಸ್ಟಮರ್ ಬತ್ತೇರಿತ್ತೆ ಬೇರೆ ಬ್ಲ್ಯಾಕ್ ಪೂರ ಡ್ರೆಸ್ ಬೋಡಿತ್ತನ ಗವನ್ಸ್ ಪೂರ ಬೋಡಿತ್ತನ ಬಲೆ ಒಂದು ಪೂರ ಆಫರ್ಡ್ ಉಂಡು ಆ್ಯಕ್ಚುಲಿ ಪ್ರೈಸ್ ಎತ್ತು ಪಂಡ 1590 ಉಂಡು ಆಫರ್ಡ್ 700 ರೂಪೀಸ್ ಅರ್ಧ ಕಟ್ಟ 50% ಅದೇ ಒಂದು ಒಂಚ ಪಾರ್ಟಿ ವೇರ್ ಬೊಕ್ಕ ಇಂಚ ಫೋಟೋ ಶೂಟ್ ಪೂರ ಕಪಲ್ಸ್ ಫೋಟೋ ಶೂಟ್ ಪೂರ ಮಸ್ತ್ ಎಡ್ಡೆಂಡು ಬೊಕ್ಕ ಅಪೊಂದು ಎತ್ತೆ ಬತ್ತನ ಬ್ಲ್ಯಾಕ್ ಡೆ ಬೋಡಿ ಬ್ಲ್ಯಾಕ್ ಡೆಗೆ ಅಂಚ ಬ್ಲ್ಯಾಕ್ ಉಂಡು ಪೂರ ಇಂಚ ಫ್ರಿಲ್ ಫ್ರಾಕ್ ಫ್ರೆಂಡ್ ಟೈಮ್ ಬರ್ತದುಂಡು ಒಂದು 500 ರೂಪೀಸ್ ಒಂದುಲ ಆಫರ್ಡ್ ಉಂಡು ವಾವ್ ಐನೂರೈಕ ಒಲ್ಯತೆ ಇಂಚ ಬರ್ತದೆ ಮತ್ತೆ ಎಂಕ್ಲೆ ಪೂರ ಒಂದು ಯೂಸ್ ಇಜ್ಜಿ ಎಂಗ್ಲೆ ಪಾಡ್ನಾಕಲು ನಮ್ಮ ಚೂಡಿದಾರ ಕರಬೇರ್ಲಕ್ಕ ಅಂಚ ಗೈಸ್ ಅಂಚೈತೆ ಪಾರ್ಟಿ ಆಯ್ಕೆ ಬೈತೀನಿ ನಾನು ಅವಳು
ಮಾಮಿಡ ಪಂತೆ ಅಜ್ಜಿನಡೆ ಪಾರೆ ಅರೆ ಗುಣಸ್ ಪಾಡ್ದು ಕೊರಡತ್ತ ನಾನು ಅವ್ವೇ ನಿದ್ರೆ ಬೂರುಜಿಗೆ ಇದರಿಂದ ಪಗೆಲ್ದು ಜೆಪ್ಪೆದೇರು ಇತ್ತೆ ನಿದ್ರೆನೆ ಬೂರುಜಿಗೆ ಏನಾನ ಸಾದಿ ಉಪ್ಪುನಿಗೆ ಒಕ್ಕ ಏರ್ಲ ಇಲ್ಲಾಡೆ ಒಯ್ದಿ ವತ್ತರ್ನ ಅದು ಪೋಡಿಗೆ ಹಾಕುನಿಗೆ ఇంకా వజి వెళ్ళాడు మళ్ళీ సైజు వల్ల ఉండు ದಾಳ ಬೊಚ್ಚಿ ಬಂದಿತ್ತು ಲಾಸ್ಟ್ ಟೈಮ್ ಹೋದ ವರ್ಷ ನಮ್ಮ ಮುಲ್ಪನೆ ಇರ್ತದೆ ಅಂದಂದು ಕೇಕ್ ಕಟ್ಟಿಂಗ್ ಬಂದನ್ ಪೋಯ್ ಸರಿ ಈ ಸಾರಿ ಕೇಕ್ ಕಟ್ಟಿಂಗ್ ಹೋಯಿನ ವರ್ಷ ನೆಟ್ಟೇನಿತ್ತ ಕೈತಲ್ ಶಾಪ್ ಕೇಕ್ ಕಟ್ಟಿಂಗ್ ಪೂರ ಮಂತಿತ್ತ ಈ ವರ್ಷ ದೂರ ದೂರ ಇಲ್ಲ ನನ್ನ ಬರ್ಫೇರ್ಸ ಬರ್ಫೇರ್ಸ ಇದು ಇಲ್ಲ ಬರ್ಫೇರ್ಸ ಇಜ್ಜ ಬರ್ಫೇರ್ಸ ಬಡ್ಡೆ ಗೋಲೋಲಿ ಶುರು ಎನ್ನ ಬಡ್ಡೆ ಅಂಚ ಬೊಕ್ಕ ಅಯ್ಯೋ ಬೈಜಿರ್ ನಲ್ಲ 1 ಗಂಟೆಗೆ ಇಲ್ಲ ಮುಳಿತ ಟೈಮ್ಸ್ 1:30 ಆಗುತ್ತೆ ನೀನು ಅಂತಂತೂ ಪೋನಾಗ 1:40 ಅಂಚ 2 ಗಂಟೆ ಎಂತ ನಮ್ಮಲ್ಲಿ ಜರಿಗಳು ಇಲ್ಲ ಕೊಡತ್ತ ಅವ್ರು ಬಂದ ಸಮಸ್ಯೆ ಬೊಕ್ಕ ನಮ್ಮನ್ನ ಬೇರೆ ಸ್ವಲ್ಪ ಪುಂಪಲ ತುಂಬಿಸ್ಬೋದು ಲೈನ್ ಪರ್ದೆ ಸುಮಾರು ನೆಟ್ ಒಂಥರ ಡೆತ್ ದೋಜುನ ದೂರ ಬರ್ತಾರೆ ಕಾತೆ ಅಂಚ ಗೈಸ್ ಪಕ್ಕ ಬೇತೆ ಬೇತೆ ಬೆದ್ರ ಉಸ್ತಾ ಒಂದಿಗೆ ಅಂದು ಓಲೊಂದು ಗೊತ್ತಿಜ್ಜವೆ ಗೊತ್ತುಜಿ ಪಾಡ್ದೇರು ಮೇರು ಬ್ಯಾನರ್ ಅಂಡಲ ತೂತ್ತದೆ ಯಾನ್ ಬ್ಯಾನರ್ಲ ತೂತುಜಿ ಆಯ್ತೊಂಜಿ ಮೈಕೋಡು ಲೆತ್ತು ಪಂದ್ಕೊಂಡು ಎಂಕಿ ಈತೆ ಕೆಂಡು ಪ್ರಾಣಿ ಪಕ್ಷಿ ಫ್ಯಾನ್ ಬಂದಲ್ಲಿಗೆ ನಾವು ಮಾತಾಡ್ದಕ್ಕೆ ಅಯ್ಯೋ ಪೂರ ಅಲ್ಪ ಪೂರ ಪೊಂಡಿಚೇರಿ ಎನ್ನಂದಾಜಿ ಅಲ್ಪ ಪೊಂಡಿಚೇರಿ ಈತ ವರ್ಷದಿಂದ ಫಸ್ಟ್ ಟೈಮ್ ಅಂದು ಬೆದ್ರ ಉತ್ಸವ ಫಸ್ಟ್ ಟೈಮ್ ಕೇನಿ ಗಾಡಿ ಇರ್ದೊಂಜಿ ಆಮಿಟಿ ಮೈಕಡ್ ಲೆತ್ತು ಬಂದ್ಪೇರಿ ಎಂಕೀತೆ ಕೇನಿ ಪ್ರಾಣಿ ಪಕ್ಷಿ ಇರು ಉಂಟದಿದ್ದು ಹೊರ ಸಾರಿ ಎಕಡೋರ ಬತ್ತನ್ ಗಾಡಿ ಯಾನ್ ಬಿದೆ ಬಲ್ತೆ ದಾದ ಕೇನ್ ಗಾಂದ್ ಖಾಲಿ ಮೈ ಹಿಡ್ದಡೆ ಉಂಟ ಬತ್ತನ್ ಬೊಕ ಪೀರ ಪೋಯಿನಿ ಅಂದ ಇಂಚಿನ ಬೆದ್ರ ಉತ್ಸವ ಇರ್ತನ ಕಂಟೆಂಟ್ ಉಂಡೆ ಇದ್ದ ವಿಡಿಯೋ ಅಂದವು ಏಪ ಮುಟ್ಟ ಉಂಡು ಗೊತ್ತುಜ್ಜಿ ಏಪ ಏನು ಒಯ್ಟೆ ದಾದಂದೇ ಗೊತ್ತುಜ್ಜಿ ತೂಕ ಗೊತ್ತಾಂಡ ತೂಕ ಒಲ್ಲ ವಿಡಿಯೋ ಎಲ್ಲ ಬೈದು ಜಾತ ಏರ್ನಲ್ಲ ಇಜ್ಜಿ ದಾಲ ಇಜ್ಜಿ ಉಂಡಿಗೆ ಏಪ ಓವ್ಲೆ ಏನ ದಾದಂದು ಗೊತ್ತುಜ್ಜಿ ಅವೆ ನಿಕ್ಲೆದಲ್ಲ ಗೊತ್ತಿತ್ತಂದ ಕಮೆಂಟ್ ಪಾಂಡ್ಲೆ ಪಲ್ಲೆಂಕ್ಲೆಗ್ ಓಲು ಒಂದು ಆಂಡ ಪೋಪ ಪೋಕನೆ ಆಂಡ ಇಜ್ಜಿ ಪೋಕನೆ ಬೆದ್ರಡಿ ಈತು ವರ್ಷ ಫಸ್ಟ್ ಟೈಮ್ ಇರ್ಲು ಬೆದ್ರ ಉತ್ಸವ ಅವಳು ಕಾರ್ಲ ಉತ್ಸವ ಕುಡ್ಲ ಉತ್ಸವ ಅವು ಪೂರ ಕೇಂದ್ರ ಪೋತುಜಿ ಪೋತುಜಿ ಅಂಚ ಬೆದ್ರ ಉತ್ಸವ ಉಂಡಿಗೆ ನೆಕ್ಕಾಂಡಲ ಪೋಯ್ ಮುರಣ್ಣಿ ಒಂಜಿ ಪುಂಜು ಎನ್ನಡಲ ಕೇಂಡಿ ಬಸ್ ಸ್ಟ್ಯಾಂಡ್ ಮೂಡುಬಿದ್ರೆಯಲ್ಲಿ ಹಬ್ಬ ಅಂತ ಹಂಗೆಲ್ಲ ಊರದ ಮಾರಿಗುಡಿತ ಜಾತ್ರೆ ಅವೇ ಇಲ್ಲ ಇಲ್ಲಿ ಕಲ್ಲಬೆಟ್ಟ ಮಾರಿಗುಡಿಯಲ್ಲಿ ಜಾತ್ರೆ ಉಂಟು ಮಂಡೆ ಅಂದ್ರೆ ಒಕ್ಕ ಮುಲ್ಪ ಪುರ ಬ್ಯಾನರ್ ತುನ್ನಗ ಪುಂಜು ಉಂಡೆ ಒಂದು ಮೀನ್ದ ಅಕ್ವೇರಿಯಂದ ಇಂಚ ಪಾಡ್ದೇರು ಸೆಲ್ಫಿ ದೆಪ್ಪುನ ಪುರ ಸ್ವಲ್ಪ ಮಲ್ಪೇರ ಗೊತ್ತುಜ್ಜಿ ಒಂದು ಮೂಲ ಆತ್ಮಲ್ಲ ಗ್ರೌಂಡ್ ಒಯ್ಟೆಲ್ಲ ಇಜ್ಜಿ ಅಂದ್ರೆ ಐತೆ ಬೆದ್ರ ಉತ್ಸವ ಅಂದ ಬರತಿನ ಹೆಂಗದಲ್ಲ ತೋಜ್ಜಿ ಫಿಶ್ ದೈನನ ಬರತೀರ ಅಲ್ಲ ಬೆದ್ರ ಉತ್ಸವ ಅವು ಪಾಡ್ಬೇರ ಅಂತ ಆದಿಪ್ಪು ಅವು ಕುಡ್ಲಾಡೊಂದಿತ್ತನ ಅದ ಇಂಚ ನಮ್ಮ ವಿಡಿಯೋ ಇಡ್ತಿದ್ದಿತ್ತ ಪಾಂಡ ಶೋಕತ ತೂಕ ಅಂತ ಇತ್ತಂಡ ಅದ್ ನಿಕ್ಲೆ ಗೊತ್ತಿತ್ತಂಡ ಪಲ್ಲವೆ ಎಂಕ್ಲೆ ಗೊತ್ತುಜ್ಜಿ ನಿಜ ಬೆದ್ರಾಡಿತದೆ ಎಂಕ್ಲೆಗೆ ಗೊತ್ತುಜ್ಜಿ ಅಂದ್ ಎಂಕ್ಲೆಗೆ ಗೊತ್ತುಜ್ಜಿ ಜಿಂಡಲ್ಲ ಅಂಚೆ ತಾಲ ಪಾಂಪ್ಲೆಟ್ ಪೂರ ತಾಲ ಕುರುಂಬ ಇತ್ತು ಜೀವನ ಕಿಬಿತ್ತ ಶೋಕೊಂಡು ಮುರಾಣಿ ಮೂಲು ವಿದ್ಯೆಗಿರಿ ಇರ್ತೈತೆ ಅನ್ಯತ 10 ಕಮ್ಲ ಇರ್ತೈತೆ ಒಂದು 5 ರೂಪಾಯಿ ಇದಾವೆ ವಿದ್ಯೆಗೆ ಇರ್ತೈತೆ 100 ರೂಪಾಯಿ ಇದಾವೆ ಮಲ್ಲ ಒಂದು ಶೋಕೊಂಡು 50 ರೂಪಾಯಿ ಒಂದು ಪೂರ ಐಕ್ಲ ಮ್ಯಾಚ್ ಹಾಕೊಂಡು ಒಂದೇನೆ ಅಂದಿಯ ಮಕ್ಕ ಸೆಲ್ಲೊಂದು ಹಾಕಲು ಬಸವನಕ್ಕೆ ನೀ ಚೆನ್ನಾಗಿ ಕಾಣ್ತೀರ ಇವತ್ತು ಅಂದ ಲೈಟ್ ಮಾಡ್ಬೇರ ಅಂದು ಮೆಗ್ಗನಕ ಒಕ್ಕಲು ಬಸವನಕಲ್ಲ ಬಸವಲ ದರ್ಶನ ಗಾಯ್ಸ್ ಹಿಂಗಲು ಪಾರ್ಟಿಗೆ ಬೈದ ಅಕ್ಷತನ ಲೆಕ್ಕೊಡಿನಿ ದಾದ ಅಂತೂ ಓಡು
ಶೂ ಕೊಂಡೊಂದದ್ದೆ ಬಕ್ಕ ಎನ್ನ ಮಂತದಿಲ್ಲ ಓಕೆ ಇರ್ಲಿ ಎನ್ನ ಈನ ಆಟೋ ಐದ ದಾದರ್ ಬರ್ತದೆ ಒಂಜಿ ಸ್ಪೆಷಲ್ ಮಂತ್ ಟೈಮ್ ಎಷ್ಟು ಗೊತ್ತುಂಟು 1:50 2 ಗಂಟೆ 2:30 ಮುಟ್ಟ 2:30 ಗೈಸ್ ಬಾರಿ ಬೇಜಾರು ಹೆಂಗೆ ಬೆದ್ರ ಬನ್ನಾಗ ಮಾತೇರು ಕನ್ಕೊಂಡು ಸಪ್ಪುರಾತ ಇಜಿಂದಲ್ಲ ಆತೆ ಇತ್ತು ನೈಲಿ ಹಾಕಲು ಬನ್ನಿ ಅಲ್ಲ ಹೆಂಕೇನಾಗ ಹೆಂಗೆ ಬೇಜಾರು ಇಜಿಂದಲ್ಲ ಏನು ಸಪ್ಪುರಾತ ಹೆಂಗೆ ಗೊತ್ತಾಗ್ತದೆ ಎಂತ ಸಪ್ಪರ ಏ ತಿಂಗಳು ಇಲ್ಲ ಅಡ್ಬಿಟ್ಟು 3 ಮಂತ್ ಏರ್ಲ ಇಲ್ಲಡ್ಗುಲುಂಡ ತೋರಾಪುನು ಯಾನ್ ಇಲ್ಲಡ್ಗುಲುಂಡ ಸಪ್ಪುರಾಪುನು ಎನ್ನ ಉಲ್ಟ ಕೇಸ್ ಈ ನಮ್ಮೊಂದು ಗೊತ್ತಬ್ಜಿ ನಾನು ತಿನ್ನೋಡು ಸರಿ ಗಡಿ ತಿನ್ನೋಡು ತೂಪೆನ್ ತೋರಾಪೆನ ಅಂತ ಬೊಕ್ಕ ಗಮ್ಮತ್ತು ಪಾಡು ತಿನ್ನೋಡು ಕೋರಿ ಪಾಡಿಲಾಗ ತಿನ್ಪುನತ್ತ ಚೂರು ಪಾಡು ಜಿ ಉನ್ಪೆ ಗಮ್ಮತ್ತು ಬೊಕ್ಕ ಮೂಲು ಬೇಲೆ ದಾಲ ಬೇಲೆ ಇದ್ದೇವೆ ಕುಲೋ ಒಂದು ಮೊಬೈಲ್ ಇಲ್ಲಡು ಬೇಲೆಗೆ ಒಟ್ಕೊಂಡ ಇಲ್ಲದ ಬೇಲೆ ತೊಂಡ ಬೇರೆಲ್ಲ ಗೊಡ್ಸಿ ಅಂಚ ತೂಕ ನಾನು ಟ್ರೈ ಮಾಡ್ತೆ ತೋರಾರೆ ನಿಕ್ಲು ನಾನು ಟಿಪ್ಸ್ ಪನ್ನಿ ತೋರಾರೆ ತಾದು ತಿನ್ನೋಡು ಕೈಸಿ ಅಂತ ತಮಿಳ್ತೆ ಕೊಂಚ ಫೋನ್ ಬರ್ತನಪ್ಪ ತಮಿಳ್ ಅದೇ ಬಿರಿಯಾನಿ ಬೊಕ್ಕ ಒಂದು ಚಿಲ್ಲಿ ಚಿಕನ್ ಚಿಲ್ಲಿಗೆ ತೂಕ ಎಂಚೊಂದೊಂದು ಆಯ್ತಾ ಟೇಸ್ಟ್ ಇತ್ತಿಲ್ಲ ಸರ್ ತಿಂದೆ ಬಿರಿಯಾನಿ ಅವಶ್ಯ ಹಾಕೊಂಡು ಬಿರಿಯಾನಿ ಓಕೆ ರೈಸ್ ಹಾಂಡೇಕ್ಲನ ಬಿರಿಯಾನಿ ಆ ಶುಗರ್ನ ಒರಿದು ನಿಂದೆ ಪ್ಲೇಟ್ ಪೂರ ಅಂಚೆನುಂಡು ಬೊಕ್ಕ ಒಡೆಗು ತೋರ ಓಡು ಅತ್ತೆ ಅಂಚೆ ಜ್ಯೂಸ್ ಅಂದ್ ಎಕ್ಲೆ ಪೂರ ತಿಂದು ಪೂರ ಆದಕ್ಕ ಎಗ್ಲು ಫೋಟೋ ತೆಗೆದು ಚತ್ತ ಅಂದ್ ಬಿರಿಯಾನಿ ನೆನಪಾಪನು ತಿಂದ ಬೊಕ್ಕ ಫೋಟೋನೇ ಸ್ಟೋರಿ ಮಾಡ್ರೆ ಇತ್ತು ತೂಕಪ್ಪ ವೀಡಿಯೋದ ಸ್ಕ್ರೀನ್ಶಾಟ್ ಅಂಚ ಎಡ್ಡೆತ್ತನು ಅದೇ ಎಡ್ಡೆತ್ತನು ಅಂಚ ಟೈಮ್ ಇತ್ತು 2:30 ಅವ ಬತ್ತನ ಬೊಕ್ಕ ತಿಕ್ಕ ಬರ್ತೀನಿ ಪೋಪಿ ಜ್ಯೂಸ್ ಅಂಚ ಬೈ ಬಜ್ಜಿಗೆ ಇಟ್ಟಾಡ್ಯಾವೆ ಟೈಟ್ ಆತುಂಡು ಈಗ ಬೆಳ್ತಂಗಡಿ ಪೋಪೇರ ಬಸ್ಸು ಒಂಜಿ ನಿಂದಿದ್ರೆ ಅತ್ತನ್ನ ಏನು ಗೊತ್ತಾ ಬೆಳ್ತಂಗಡಿಗೆ ಹೋವೆ ಕಡ್ಡೆಗಳು ತಂದು ಪಲ್ಲೆ ಚಿಕನ್ ಚಿಲ್ಲಿ ಶೋಕಿತ್ತು ಮಸ್ತ್ ಶೋಕಿತ್ತು ನಾವು ಬಿರಿಯಾನಿನೆಲ್ಲ ಓಕೆ ಬಿರಿಯಾನಿ ಓಕೆ ಬಿರಿಯಾನಿ ಅರ್ಧ ತಿನ್ನಗನೆ ಬಂದು ಟೈಟ್ ಮತ್ತೆ ಇದ್ರೇನೆ ಆಮೇಲೆ ಮಳೆ ಓಕೆ ಥ್ಯಾಂಕ್ ಯು ಪಾರ್ಟಿಗೆ ಓಕೆ ಬಾಯ್ ಮುಳ್ಪಡ್ದೆ ಫೋಟೋ ಹಾಂ ಅಂದ ಬಾಯ್ ಹಾಯ್ ಗೈಸ್ ಬಂದಾಗ ಮುಜಾರ ಆತಂಡ್ರಿ ಮುಜಾರ ಅದು ಆಂಟಿಡ ಮೀನ್ ತೆತ್ತೊಂದಿಯಾರ ಪಂತಾರೆ ಡೆಂಜಿ ತೆತ್ತೊಂದೇರಿಗೆ ಅಂಚ ತೂಕ ಡೆಂಜಿ ಎಂಚುಂಡು ಒಂದು ಗೊತ್ತುಚ್ಚಿ ತುಕ ಎಡ್ಡೆ ತಂಡ ಯಾವ ಅಂಚ ಐನು ಸುಕ್ಕ ಮನ್ಪುಗ ಸುಕ್ಕ ಅಂದತ್ತು ಡ್ರೈ ಸುಕ್ಕ ಅತ್ತು ಒಂಚೂರು ಗಸಿ ಮನ್ಪುಗ ಅಂದು ಕರೆಂಟ್ ಬೋಂಡು ಕಡೆಯರೆ ಪೂರ ಪಾಡಿ ಆಯ್ತು ಎಡಿಟ್ ವೀಡಿಯೋ ಒಂಜಿ ಎಡಿಟ್ ಮಂತದ್ದು ರಪ್ಪ ಜೈದು ಜವೆ ಮುಜಾರ ಆತನತ್ತೆ ವೀಡಿಯೋ ಎಡಿಟ್ ಮಂತದ್ದು ಅನಕನೆ ನಾಲರಂಡ್ ಬೊಕ್ಕ ಚಾದಿಯೇ ಇತ್ತ ಮಸಾಲ ಪೂರ ಫ್ರೈ ಮಂತದ್ದು ದೀತೆ ಕರೆಂಟ್ ಹೋತುಂಡು ಅಂಚ ವೀಡಿಯೋ ಸೇವ್ ಲಾಂಡ್ ಅಂಚ ರಪ್ಪ ವೀಡಿಯೋಲ ಅಪ್ಲೋಡ್ ಮಂತದ್ದು ಡೆಂಜಿನ ಕನಕ ಎಂಚಂಡ ತೂಕ ಮಸ್ತ್ ಟೈಮ್ ಮಾಡು ಡೆಂಜಿ ತಿನ್ನ ಹೆಂಗಿಷ್ಟ ಡೆಂಜಿ ಪಂಡ ಅವಳ ಈ ನಮ್ಮ ತುದೆತ್ತ ಡೆಂಜಿ ತಿಕ್ಕೊಡು
ಅವ ಅಶೋಕ್ ಟೇಸ್ಟ್ ಒಂದು ಸಮುದ್ರದ ಡೆಂಜಿ ಅದೇ ತುಕ ಪೊಯ್ ಹೆಂಚುಂಡು ತುಕ ಡೆಂಜಿ ಒಂದು ಡೆಂಜಿ ಓ ಇದು ಮಲ್ಲುಂಡು ಲಕ್ಕಿ ಪುಚ್ಚೆಲುಂಡತ ಬುಡ್ಪುಜ ನಾಲುಂಡು ನೆನಿತೆ ಮನ್ಪೊಡು ಬೊಕ ಎಕ್ಸ್ಟ್ರಾ ಬೂತಾಯಿ ಪಾಡ್ದು ಮಲ್ಲ ಮಲ್ಲ ದೀಪಿದೆ ಸುಟ್ಟು ಹಾಯ್ ಎನ್ನ ದಾಂಡ್ ಸುಕ್ಕ ಸುಕ್ಕತ್ತು ಗಸಿ ಗಸಿ ಮಂತಯ್ಯನು ರಪ್ಪ ರಪ್ಪ ಮಂತೆ ಅವು ರೆಸಿಪಿ ತೋಜಾಯ್ಜಿ ನಿಕ್ಲೆ ದಾಯಪಂಡೆ ನಾನು ಫಸ್ಟ್ ಟೈಮ್ ಮನ್ಪೊನು ಒಂದೆತ್ತ ಮಂತದೆ ಇನ್ನೆತ್ತ ತೋಡುದಂಜಿ ಪರಿಮಳ ಬೇತೆ ಒಂದೊಂದು ಪರಿಮಳ ಕಮ್ಮಿ ಅತೆ ತೋಡುದ ಅಂಡ ಒಂಥರ ಶೂಕು ಕಮ್ಮೆನ ಒಂದುಲ ಉಂಡು ಅಂಡ ಐಕ್ ಕಂಪೇರ್ ಮಂತಂಡ ಒಂದು ಬೇತೆನೆ ಪರಿಮಳ ಅಂಚ ಐನ ಒಂದು ಮಂತೆ ಸುಕ್ಕ ಮಂತೆ ನಿಕ್ಲೆ ತೋಜಾವೆ ಟೇಸ್ಟ್ ಇತ್ತು ತುಪ್ಪಿ ಪಕ್ಕ ಟೇಸ್ಟ್ ಪಂಪೆ ಚೋಕೋಚು ಡೆಂಜಿ ಗಸಿ ಗಸಿ ವಾವ್ ಕಮ್ಮೆನ ಬರ್ಪು ಅಂಚಯ್ಯನು ಇನಿ ನುಪ್ಪು ಗಾರಿ ಪಾಡೊಂದು ಇಜ್ಜಿನೆಟು ಅಂತ ಉಂಡು ಬೊಕ್ಕ ಲತ್ತಂಡದ ಕಜಿ ಪೊಂಡು ಅಂತೆ ಕೋಡೆದ ಅಂಚೆನೇನು ಬೆಚ್ಚ ಅನ್ಪೋಡು ಬೊಕ್ಕ ನೀರು ಪೂರ ಪತ್ತಿ ಅನ್ನೆಟ ಪೂರ ಕ್ಲೀನ್ ಮನ್ಪೋಡು ನಾನು ತುಲೆ ಐನ್ ತೂದು ನನ್ನ ಕಿಚನ್ ಕ್ಲೀನ್ ಇಜ್ಜಿನ ಪನೊಚ್ಚಿ ಅವು ನನ್ನ ಕ್ಲೀನ್ ಮನ್ಪೋಡು ಕ್ಲೀನ್ ಮಾಡ್ದದು ಫುಲ್ ಸೆಟ್ ಮಾಡ್ದ ದೀಪೆ ಅಂದಿ ಮಾಡಿ ಇಜ್ಜಿ ನನ್ನ ಕುಡರ ಪಾರಜ್ಜಿ ಅರ್ಕೇನು ಕುಡ ಪಾರುಂಡ ಅಂದು ಯಶೋದ ಆಂಟಿ ನಡೆ ಹೊರ ಹೋದ್ ಬರ್ತೀನ ತಾ ವಿಡಿಯೋ ಅಪ್ಲೋಡ್ ಮಾಡ್ತದೆ ಬರ್ತೆ ಕುಡ ಕುಡ ಪಾರ ಪಕ್ಕ ಅಜ್ಜಿ ನೆರ್ನಿ ಡೆಂಜಿ ದಾದೆಕ್ಕದೆ ತಂದನು ಬೇತೆ ದಾಲ ಇತ್ತು ಜಾ ಅದ ಡೆಂಜಿ ದತ್ತ ನೈಕಿರು ಬೆಚ್ಚಾಯಿನ ಅದಿರಿಗ ಅದು ತೋಚ ಮೀದು ಬರ್ತಿನ ಬೆಚ್ಚಾಂಡು ಡೆಂಜಿ ಇಷ್ಟ ಇದ್ದೇರೆಗ ಇತ್ತೆ ಇಷ್ಟ ಇಜ್ಜಿ ಇತ್ತೆ ತಿನ್ನರ ಆಪುಜಾತ ಕೂಲಿ ಇಪ್ಪುನಾಗ ಇಷ್ಟ ಇತ್ತಂಡೆ ಇತ್ತೆ ತಿನ್ನರ ಆಪುಜಾತ ಅಂದು ಐಕರಿಗೆ ಬೆಚ್ಚ ಡೆಂಜಿದ ತೊಂದ ಐಕ್ ಅಪ್ರೂಪ ಎಂಕಲ್ ಐತೆ ತಿನ್ರ ಆಪುಜಿ ಐನು ಮಾಸಾನ ದತ್ತನೆ ಆಯ್ತಾ ಒಂದುಲ್ಲ ರೆಸಲ್ ಅಂತಾರ ಫ್ರೀ ಮಾಡತ್ತೆ ಶೋಕತ್ ಐಕ್ ಅಂಚ ಐತೆ ವಿಡಿಯೋ ಒಂಜಿ ಅಪ್ಲೋಡ್ ಮಾಡ್ತದ ಬರ್ತದೆ ಆಯ್ತಾ ತಮ್ನೆಲ್ ಸೆಟ್ ಮಾಡ್ಕೊಡು ಪಕ್ಕ ಉಲ ಆಯ್ತಾ ಬೇಲೆ ಬಾಜನ್ ದಿಕ್ಕುನ ಕ್ಲೀನ್ ದಿಕ್ಕುನ ಟಾಮಿನ್ ಕಟ್ಟು ಇಜ್ಜಿನಿ ಬುಲ್ತೊಂದಿಚ್ಚಿ ಮನಿ ತೊಂದಿಚ್ಚಿ ಏನ ಕಜಾವ್ ಪಾಡ್ದನು ಕೋಡೆ ರಾತ್ರಿ ಫುಲ್ಲು ಜಾಲ್ಡು ಗಾಲಿಗ ವಡೆ ಇಡೆ ಒಂದು ದುಂಡು ಕಾಂಡೆ ತೂತೋಡು ಏರು ದಿನೋಲ ಅಡಿಪ್ಪುನು ರಾತ್ರಿ ಇಡೀಕ ಕಟ್ಟು ಪಾಂಡಲ ಸಮಸ್ಯೆನೆ ಲೇಟೆ ಬಿಡೋಡು ನೀವು ಅಂತ 10 ಗಂಟೆನ ಬಿಡೋಡು ಆಂಡಲ ಐಕಲ್ ಕಜಾವು ಪೂರ ಕಂತು ಪಾಡುವ ಯಾನವ್ರು ಕೊನೋದು ಪೊತ್ತರ ಪಾಡುವತ್ತೆ ಪೂರ ಕಜಾವು ಆಯ್ತಾ ಒಂಚೂರು ಒರಿ ಉಂಡು ಪೊತ್ತುದು ಗಂಟು ಅಯ್ಯನ್ ಪೂರ ತುಮೊಂದು ಬರ್ಪು ನೀಡೆ ಜಾಲಕ್ ತೂಲೈ ತೂಪೆ ಪನ್ನಗ 12 ಅರ್ಥ ಜಿನಿಕ್ ಜೆತ್ತಿತ್ತೆ ಮನಿ ಬಂದೈತೆ ತೂಕ ಮುಲ್ದಾದ ಏರಿಕ್ ನಿರ್ಕೊಂಡು ಅಂಚ ಗೈಸ್ ಅಂಚೈತೆ ತಮ್ನೆಲ್ ಎಡಿಟ್ ಮಂತದು ಒಕ್ಕ ಡೆಂಜಿದ ಟೇಸ್ಟ್ ಎಂಚೊಂಡೊಂದು ಪನ್ಕ ಹಾಯ್ ಗೈಸ್ ಯಾನಿತ್ತೆ ಉನಸ್ ಮಂತೊಂದುಲ್ಲ ಗಂಟೆ ಒರಂಬ ಕರಿಂಡವೆ ಅಂಕಿನಿ ಮಧ್ಯಾಹ್ನ ಬಿರಿಯಾನಿ ತಿಂತನತೆ ಅವು ಕರಾದಜಿ ಅಂಚೈತೆ ಡೆಂಜಿನೇ ಎಂಕಲ್ ಅಗ್ಗ್ಯಾರ ಅವದ್ದಿಜ್ಜಿ ಅಂಡ ಟೇಸ್ಟ್ ಮಾತ್ರ ಸಖತ್ತುಂಟು ಅಗ್ಗ್ಯಾರ ಆಪುಜವೆ ಅವು ಸರಿಗೆಂಡತ ಓಡಿಗೆಲ್ಲ ಆಪುಂಡು ಅಗ್ಗ್ಯಾರ ಒಲ್ಲ ಸರಿಗೆನೆ ಕಟ್ಟಾಡ ಅಂದು ಅದಕ್ಕೆ ಅಂಡ ಟೇಸ್ಟ್ನು ಇಂಬೇರಿ ಒರ ಇಂಚಿಲಾಗಿವೆ ಒರ ಇಂಚಿಲಾಗಿವೆ ತೂಲೆ ನಿಕ್ಲೆ ಗೊತ್ತಾಪ ಪಾತೆರ ಒಂದಿತ್ತು ನಗಲೆಯಲ್ಲಿ ಇಂಚಿಲಾಗಿ ಆಯ್ತಾ ಇತ್ತವ್ರ ಹಂಚಿ ಪಾರ ಉಂಟು ಸೂಪರ್ ಉಂಟು ಟೇಸ್ಟ್ ಈಗ ಅಗ್ಗ್ಯಾರ ಆಪುಜೆ ಅಜ್ಜಿಗ್ಲಾತೆ ಅಗ್ಗ್ಯಾರ ಅಬ್ಜಿಂದು ಬೆಚ್ಚ ಕೂಡ ಮಿತ್ತು ಪೋಯಿ
ಕೂಡ ಅಂಚಿ ಬರ್ತೇನೆ ಕುಡನಾಗಿ ಅಂಚೆ ಎಕರ್ದಿಂಚ ಅಂಚೆನೆ ಒಂದುಂಡು ಸೊ ಸ್ಯಾಡ್ ತಿನ್ರ ಅಜ್ಜಿ ಗ್ರೇವಿ ಡೌನ್ ನೋಡಾತು ಅಂಚ ಅಶೋಕ್ ಆತಂದು ಬೊಕ್ಕ ಒಂಜಿ ಕೋಡೆ ಒಂಜಿ ಪಂದಿತ್ತೆ ವೀಡಿಯೋಡ ಬಾಕೈ ಬಚ್ಚುನೆ ಕಮೆಂಟ್ ಮನ್ಪಲೆ ಎಲ್ಲಂಜಿ ಗಮ್ಮತ್ತುಂಡೊಂದು ಗಮ್ಮತ್ತುಂಡಿಗಳು ತುಯ್ಯರತೆ ಅವೇ ಅಕ್ಷತನ ಬರ್ತ್ಡೇ ಸೆಲೆಬ್ರೇಷನ್ ಅಂದು ಕಮೆಂಟ್ ಮಾಡ್ತಾರೆ ಸೆಲೆಬ್ರೇಷನ್ ಅಂದಾಲೈತಜ್ಜಿ ಬರ್ತ್ಡೇ ಪಾರ್ಟಿ ಇತ್ತೀನಿ ಸೊ ದೀಕ್ಷಾ ಪೂಜಾರಿ ಮೇರೆ ಫಸ್ಟ್ ಕಮೆಂಟ್ ಪಾಡ್ತೀರಿ ಥ್ಯಾಂಕ್ ಯು ಸೋ ಮಚ್ ಸೀಸ್ ಅಂಚೆನೆ ಮಾತೆಲ್ಲ ಕಮೆಂಟ್ ಪಾಡೊಂದುಲ್ಲಾರು ಯಾನ ಇನಿತ ಅವು ಲಾಗ್ ಯಾನ ಇನಿ ಬುಡ್ನಿ ಅಂಚೆ ಇನಿತ ವೀಡಿಯೋಡು ಪಾಡ್ದಿತ್ತೆ ಫಸ್ಟ್ ಕಮೆಂಟ್ ಆರ್ನ ಅಂಚ ಸೊ ಇನಿತ ಲಾಗ್ ಇತ್ತೆ ನಿಗ್ಲೆಗ್ ಇಷ್ಟ ಒಂದೇನು ಇಷ್ಟ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಏರ್ಪುರ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪೇರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್